ಸ್ವಲ್ಪ ಮೇಲೆ ಬಂದಲೆ ಭಾರಿ ಶೋಕದ ಸೂರ್ಯೋದಯ ಒಂದುಂಡು ನಮ್ಮ ಇನ್ನಿ ಶ್ರೀ ಕ್ಷೇತ್ರ ನಡುವ ಜಲ್ಡುಲ್ಲ ನಮ್ಮಪ್ಪ ಜಾತ್ರೆದ ಪ್ರಿಪರೇಷನ್ ಒಂದುಂಡು ತಲೆ ದೊಂಪ ಪಾಡೊಂದುಂಡು ಅಟ್ಟೆ ಪೂರ ದೊಂಪ ಕಮ್ಮಿ ಅತ್ತೆ ಪೂರ ಶಾಮಿಯಾನ ಡೆ ಬುತ್ತಲು ಪೂರ ನಲಿಪುಂಡು ಅಣ್ಣ ನಮ್ಮಲ್ಪ ಪೂರವು ಒಂತೆ ದುಂಬದ ಮಟ್ಟಡೆ ಪಂಡ ಚಪ್ಪರ ಪಾಡ್ದು ನೆಕ್ಕ ಅಂತರ ಚಪ್ಪರ ಅಂತೀರ ಪಂಡ ರಡ್ಡು ಕಡೆಟ್ಟು ಎಲ್ಲಿ ಅದು ಮಿತ್ತಿ ಎತ್ತರ ಅದು ತುಲಿ ಅಂತರ ಚಪ್ಪರ ಅಂದು ಬಹುಶಃ ಓಲ್ಲ ಇಜ್ಜಿಂದು ತೋಜು ನಿಂಚ ಇತ್ತೆ ಪೂರ ಶಾಮಿಯಾನ ಹಿಡಿದ್ರೆ ಬೊಕ್ಕಲಾತ ಇಜ್ಜಿ ಮಾಮೂಲು ಟ್ರೆಡಿಷನಲ್ ಚಪ್ಪರ ಎಲ್ಲ ಮಲ್ಪುಜೆ ಇರುತ್ತೆ ಕಷ್ಟ ಎಲ್ಲ ಹಾಕೊಂಡು ಶಾಮಿಯಾನ ರೊಟ್ಟಿ ಹಾಕೊಂಡತ್ತೆ ಎಂದು ಪೂರ ಜನ ಮಸ್ತ್ ಬೋಡ ಹಾಕೊಂಡೈಕ್ ಕಂಬ ಬಾಡುಡು ಹೊಯ್ಟೆ ನೆಟ್ಟೆ ಪೂರ ಮಲ್ಪೊಡು ಒಂದು ಹಬ್ಬಕ್ಕೆ ಮಡಲ್ ಪಾಡ್ನು ತಟ್ಟಿ ಇತ್ತನ ತಟ್ಟಿ ಎಡ್ಡೆ ಹಾಕೊಂಡು ಅಣ್ಣ ನಮ್ಮಡ ತಟ್ಟಿ ಇತ್ತೆ ಇದ್ದಂದು ಹೇಳ್ತಾರ ಮಡಲೆ ಪಾಡ್ನು ಈ ಸರ್ತಿ ನಮ್ಮಂಚಿಲ ಭಯಂಕರ ದುಂಬ ಏನು ಹೇಳ್ತಾರೆ ಬೇಲೆ ಮಲ್ಪೆರ್ನೇ ಪೂಜಿ ಕಾಂಡಿದ ದುಂಬುಡಂತೂ ಭಾರಿ ಕಷ್ಟ ಹಾಕೊಂಡು ಅಂಚ ಕತ್ತಲೆಗೆಲ್ಲ ಪನಿ ತಗೊಳ್ಳು ಮಲ್ತೊಂದ್ರೆ ಕತ್ತಲೆಂದನೂ ಅಂತ ಸುಲಭ ಹಾಕೊಂಡು ಅಣ್ಣ ಜಾಸ್ತಿ ಪೂರ್ತು ಪುರ ಮಲ್ಪೆರ್ಲ ಪೂಜತೆ ಪಗಿಲು ರಾತ್ರಿ ಪಗಿಲಿಂದ ಏರಂಚ ಮಲ್ಪೇರು ಈ ಕಂಪರ ವರ್ಷ ಪರತ್ತದು ಚೂರು ಹೆಂಡ ಗುಡ್ಡ ಪ್ರೈಕಲ್ನ ಕಾಲು ಯಾರು ಮೂಲ ಪುರುಷಿ ಮುಲ್ಪದ ಸಂಸ್ಥಾಪಕಿ ಆರು ಮಲ್ತಿನ ನೇವು ಕಂಬುಲು ಪುರ ಅಂದು ತಲೆ ಮಹಾವಿಷ್ಣು ದೇವಸ್ಥಾನ ನಮ್ಮಂಚಿ ಪುರೈತೆ ನಮ್ಮ ದೇಶಡೆ ಮಹಾವಿಷ್ಣು ದೇವಸ್ಥಾನ ಪುರ ಭಾರಿ ಕಡಿಮೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ಎಲ್ಲ ಜಾಸ್ತಿ ಇಪ್ಪುಂಡು ಮೂಲ ಬೇಲೆ ಮಲ್ತೊಂದುಲ್ಲೇರು ಪಂಡ ಅವು ಇಂಟರ್ಲಾಕ್ ಬಿಡ್ದು ಬಾಕಿದಂತೆ ನೆಲಕ್ಕೆ ಅಂಬಿ ಅಡಿಪೊಡು ಹಾಕೊಂಡು ದೇವೇರಿನ ಪುರ ತೆತ್ತೊಂದು ಪಾಯರುಂಡತ್ತೆ ಅಂಚೆ ಅಂಬಿ ಅಡಿಪೊಡು ಅಂಚೆ ಪಂಜನೆಲ್ಲ ಪುರ ಅಂಬಿ ಅಡಿತೊಂದು ಕ್ಲೀನ್ ಪುರ ಮಲ್ತೊಂದುಲ್ಲೇರು ಬೊಕ್ಕ ದೇವರನ್ನ ನಿಲ್ಲತಲಿ ದಿಕ್ಕೊಂದುಂಡು ಪಂಡ ವರ್ಷಗೊರ ದಿಕ್ಕೊಂದು ಮಾಮೂಲು ಪಂಡ ದೇವರಿಗೆ ಈ ಅಭಿಷೇಕ ಪುರ ಮಲ್ಪೇರು ಮಹಾವಿಷ್ಣುಗೆ ಬಾಕಿದ ದೇವರನಾಗಲಿ ಪುರ ಪೂಜೆ ಅತ್ತ ಖಾಲಿ ಅಂಚೆ ದಿಕ್ಕುನು ಪುರ ವರ್ಷಗೊರ ನೆತ್ತ ಜಾತ್ರೆ ಟೈಮ್ ಉಡಿ ಅಂಚೆ ಪುರ ಮೂಲ ಬೇಲೆ ಒಂದುಂಡು ನಿಂದೆ ಪ್ರತಿಷ್ಠಾ ದಿನ ಪಂಡ ಬ್ರಹ್ಮಕಲಶ ಐನ ದಿನತ್ತ ಅಂಜಿ ನೆನಪು ಓಡೋದು ಐನ 13ನೇ ತಾರೀಕು ಮಲ್ಪುಂಡು ಇಜ್ಜಿಂದಿತ್ತನ 9 ದಿನ 14ಗೆ ಸ್ಟಾರ್ಟ್ ಆಗೋದನ್ನು ಇಟ್ಟೆ ಅವೆಲ್ಲ ಅಂಜಿ ಮಲ್ಪುನ ಹಿಡ್ದಾರ ಅವೊಂದು ಎಕ್ಸ್ಟ್ರಾ ದಿನ ಸೇರಿದಂಗೆ ಐಕ್ ತಂತ್ರಿದಾರೆ ಬರ್ಪುಂಡು ತಂತ್ರಿದಾರ ಪಂಡ ಬಾಕಿ ಟೈಮ್ ಇಡೋರು ಬರ್ಪೂಜಾರು ಮಾಮೂಲು ಬಟ್ರೆ ಮಲ್ಪುನರು ತಂತ್ರದಾರ ಒಂದು ತಂತ್ರ ಆಗಮ ಪುರ ಕಲ್ದಿನಾರು ಅಂಚಾರು ಈ ಮಲ್ಲ ಮಲ್ಲ ಕೆಲಸದಲ್ಲಿ ಮಾತ್ರ ಬರ್ಪುಂಡು ಅಂಚೆ ಈ ಕಲಶದ ನೀರಿನ ಪುರ ದೇವರಿಗೆ ಪುರ ಮೈಪೆರುಂಡು ಅಭಿಷೇಕದ ಲೆಕ್ಕ ಬೊಕ್ಕ ಗಣಹೋಮಲ ಒಂದುಂಡು ತಲೆಮೂಲು ಮಹಾಗಣಪತಿಗೆ ಗಣಹೋಮ ಬೊಕ್ಕ ಸತ್ಯನಾರಾಯಣ ಪೂಜೆ ಸಾಮೂಹಿಕ ಅವು ಪುರ ಮಲ್ಪೇರು ಆನೆ ಎಂತ 13ನೇ ದಿನ ಪಂಡ ಕೋಡೆ ಮಲ್ದಿನವು ಗಣಪತಿ ಓಂ ಓಂ ಶ್ರೀ ಕ್ಲೀಂ ಕ್ಲೀಂ ಓಂ ಗಣಪತಿ ಸ್ವಾಹ ಸ್ವಾಹ ನಿಜವಾದ ಪರಡಂಡ ಈ ಕ್ಷೇತ್ರ ಉಂಡತ್ತೆ ಭಾರಿ ಮಲ್ಲೊಂಜಿ ಕ್ಷೇತ್ರ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡಿತ್ತಿನ ಪೂರಾ ದೇವರು ಮುಲ್ಪ ಪೂರ ತೂಲಿ ನಂಗೆ ಪ್ರತ್ಯೇಕ ತೂಡಿಂದಿಚ್ಚಿ ಇಡೇ ಬತ್ತನ ನಂದಿ ಮಹಾವಿಷ್ಣು ದೇವಸ್ಥಾನ ಏನಿದ್ದಾರೆ ಶಂಖ ಚಕ್ರ ಗದ್ದೆ ಪುರ ಉಂಡು ಅಂಚನಿವಕ ಗರುಡನ ಮೂರ್ತಿಲ ಎದುರು ದೀದುಪೇರು ಈ ಒಂದು ಮಹಾಬಲಿ ಕಲ್ಲು ಈ ಈಶ್ವರ ದೇವಸ್ಥಾನದ ಎದುರು ನಂದಿ ಇತ್ತಲಿಕ್ಕೆ ಮೂಲ ಗರುಡೆ ಮಹಾವಿಷ್ಣು ದೇವಸ್ಥಾನ ಏನಿರ್ತಾರೆ ಒಂದು ನಮ್ಮ ಕಡಬರ್ದೊಂದು 5 ಕಿಲೋಮೀಟರ್ ದೂರ ಉಂಡು ಬೊಕ್ಕ ಸುಬ್ರಹ್ಮಣ್ಯದೊಂದು 16 ಮೈಲಿ ಮೇಕ್ ಉಪ್ಪಿನಂಗಡಿ ಒಪ್ಪನ ರೋಡು ಉಪ್ಪಿನಂಗಡಿದು ಸುಬ್ರಹ್ಮಣ್ಯ ಒಪ್ಪನ ರೋಡು ಕಡಬ ತಿಕೊಂಡತ್ತೆ ಕಡಬ ತಾಲೂಕು ಕೊಡೋದು ಒಂದು 5 ಕಿಲೋಮೀಟರ್ ಅತ್ತೆ ಅಣ್ಣ ಪ್ರಚಾರದ ಒಂಜಿ ಕೊರತೆ ಇತ್ತು ಹೇಳ್ತಾರೆ ಸ್ವಲ್ಪ ಈ ದೇವಸ್ಥಾನ ಉಂಡೊಂದು ಬಹುಶಃ ಹೆಚ್ಚಿನ ಜನಕ್ಕಲೇ ಗೊತ್ತಿಜ್ಜಿ ಪರವರದಾಗಲಿ ಅಂತ ಗೊತ್ತಿಜ್ಜಿ ಕೆಲವು ಕಡೆಕದಾಗಲಿ ಇತ್ತೆ ಅಂತ ಗೊತ್ತಾ ಒಂದೊಂದೊಂದು ಆತಿ ಮೆಲ್ಲ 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 ಹಾಂ
జపడాలి తొందరగా నువ్వు వైపుకాయి అవు సరియాలు సట్ట చూడే కారు సేంకోతో ఇప్పుడు